Tulunadu ಬಾಂಧವರೇ, ಯಾನ್ ಜರ್ಮನ್ ಹಿಡ್ದು ಭಾನುಮತಿ ಶೆಟ್ಟಿ ಪಾತೆರ್ನು. ಯಾನ್ ಇನಿ ನೀರ್ಪಡ್ ಕುಕ್ಕುದ ಚಟ್ನಿಲ ಗಂಜಿಲ ಮಲ್ತ್ ತೋಜಾವೆ ನಿಕಲೆಗ್. ಬಾರಿ ಲಾಯ್ಕಡ್ ಜರ್ಮನಿ ಡೌಲ ಒಂದು ಎನ್ನ ಒಂದು ಪೆರದನೆ ಅಂದ್ ಆಯ್ತು. ಅರ್ಧ ತಾರಾಯಿ ಪಿರೆ ಉಂದುಲ್ಲ ಯಾನ್. ಉಂದು ಯಾನ್ ಮುಲಿತ್ತುಂಡಲ ಮಾತ ಉಂಡು ಎನ್ನಡ ಪೂರ ಸಾಮಾನು ಊರುಡ್ದು ಪತ್ತೊಂದು ಬೈದಿನ. ಅಂದ್ ಪೆರದನೆಡ್ ಎಡ್ಡೆ ಆಪುಂಡು ಉಂದು ತಾರಾಯಿ ಒಂದು ಮಲ್ಪರೆ. ಅಂಚೆನೆ ನೀರ್ಪಡ್ ಕುಕ್ಕುದ ಚಟ್ನಿ ಪಂಡ ಬಾರಿ ಖುಷಿ ಆತ ಮಾತೆರೆಗ್ಲ. ದುಂಬು ಪೂರ ನೀರ್ಪಡ್ ಕುಕ್ಕು ಪಾಡ್ದು ಚಟ್ನಿ ತಿನ್ಪುನಿ ಪಂಡ ಕಾಂಡೆ ಕಾಂಡೆ ಇಜಿಡ ಬಯ್ಯಗ ಗಂಜಿ ದೊಟ್ಟುಗು. ತುಲೆ ಉಂದು ಎನ್ನ ಬಿಸತ್ತಿ. ಎನ್ ಪಣುದಿತ್ತ 36 ವರ್ಷಡ್ದುಂಚಿ ಮುಲ್ಪನೆ ಉಂಡು, ಎನ್ನಡಪ್ಪನೆ ಉಂಡು. ಮೂಲು ಗೆತ್ತೊಂದಿನ ಮುಲ್ಪ ಸೋಲಿಂಗನ್ ಪಂದು ಅಲ್ಪ ಆಪುನಿ. ಉಂದು ಇತ್ತೆಲ ಅಂಚನೆ ಪರ್ತೆ ಉಂಡು. ಯಾನಿತ್ತೆ ನೀರುಳ್ಳಿ ಕೊಚ್ಚೊಂದುಲ್ಲೆ ಒಂಜಿ ಅಂದ್ ಸಣ್ಣ ಕೊಚ್ಚಿದ್. ಪಂಡ ಇತ್ತೆ ಪರ್ತೆ ಪಂಡ ಇತ್ತೆ ಗೆತ್ತೊಂದಿನ ಲೆಕ್ಕ ಉಂಡು ಅಂಚನೆ. ಯಾನ್ ಅವೆನ್ ಗೆತ್ತುದಿತ್ತೆ, ಇನಿ ಗೆತ್ತೆ ಮರಣಿ ಪಂತೆ ಎನ್ ತೋಜಪಾವೆ ಪಂದ್. ಅಂಚ ನೀರುಳ್ಳಿ ಕೊಚ್ಚಿದಾಂಡಿತ್ತೆ. ಇತ್ತೆ ಯಾನ್ ನಿಕಲೆಗ್ ಚಟ್ನಿಗೆಂಚಿನ ಒವೆ 4 ಬೆಡಗಿ ಮುಂಚಿ, ಬೊಕ್ಕ ಒಂದು 3 ಬೆಳ್ಳುಳ್ಳಿ, ಬೊಕ್ಕ ಒಂಚೂರು ಜೀರಿಗೆ, ಒಂತೆ ಸಾಸೆಮಿ, ಒಂಜಿ ಎಲ್ಯ ತುಂಡು ಬೆಲ್ಲ, ಬೊಕ್ಕ ಅರ್ಧ ತಾರಾಯಿ ಪೆರಿದಿನ ಪೂರಮ್ಮ ಉಂದೆಕ್ ಚಟ್ನಿಗ್. ಬೊಕ್ಕ ಕುಕ್ಕು ಚಟ್ನಿ ಕುಕ್ಕು ಬೋಡತೆ. ಉಂದೆನ್ ಯಾನ್ ನೀರು ನೀರಿಡು ಉಪ್ಪು ನೀರಿಡು ಪಾಡ್ದಿತ್ತೆ ಸುಮಾರು ದಿನ ಆಂಡ್. ಬೊಕ್ಕ ಐಕ್ ತಕ್ಕ ಉಪ್ಪು. ಪಂಡ ಮುಲ್ಪ ತಿಕ್ಕುಂಡು ಕುಕ್ಕು, ಆಂಡ ಆತ್ ಲಾಯ್ಕ್ ಆಪುಜಿ. ನಮ್ಮ ಊರ್ದ ಕುಕ್ಕು ಪಂಡ ಸಮುದ್ರದ ನೀರು ಬತ್ಕಂತದ್ದು ಐಕ್ ಆ ಉಪ್ಪತೆ ಅಂಚ ಐಕ್ ಪಾಡ್ನತ ದುಂಬು ಪೂರ. ಉಂದು ಐತ ರುಚಿ ಬೇತೆನೆ. ಅಂಡಲ ಯಾನ್ ಮುಲ್ಪ ಇತ್ತದೊಂಜಿ ಪ್ರಯತ್ನ ಮಲ್ಪೆ. ಒಂದು ಪೂರ ನೀರುಳ್ಳಿ ಪಾಡಿಯೆ, ತಾರಾಯಿ ಪಾಡಿಯೆ ಗ್ರೈಂಡರ್ಗ್. ಒಂದು ಪೂರ ಐತೆ ಮುಂಚಿ, ಬೆಳ್ಳುಳ್ಳಿ ಪೂರ, ಜೀರಿಗೆ, ಅವೇ ಸಾಸಿಮೆ, ಬೊಕ್ಕ ಒಂಜಿ ತುಂಡು ಬೆಲ್ಲ ಪಾಡುವೆ. ಅವೇ ಪೂಜಿದ್ ಐಕ್ ಪಾಡಿಯೆ. ಬೊಕ್ಕ ಉಪ್ಪು ಉಪ್ಪು ಹೆಚ್ಚ ಪಾಡೊಡು ಪಂದಿಜ್ಜಿ, ಆಂಡ ಉಂದುದಾಲ ಹೆಚ್ಚ ಉಪ್ಪು ಇಜ್ಜಿ. ಐಕಾತ್ರ ಒಂಚೂರು ಉಪ್ಪು ಪಾಡುವೆ ಯಾನ್. ಅವೇ ಒಂಜಿ ಒಂಜಿ ಕಾಲು ಚಮಚ ಪಾಡಿಯೆ. ಆಯ್ತು, ಬೊಕ್ಕ ಮಿಕ್ಸಿಗೆ ಪಾಡುದು ಗ್ರೈಂಡ್ ಮಲ್ತೆ. ಅವೇ ಒಂತೆ ಸಣ್ಣ ಆವೊಡು ಪಂಡ, ಸಣ್ಣ ಪಂಡ ಒಂದಕ್ಕೆ ಚಟ್ನಿಗೆ ಏಪಲ ಸಣ್ಣ ಆವೊಡುತ್ತೆ. ಒಂದು ಕುಕ್ಕು ಪೂರ ಯಾನ್ ಅವೇನು ಉಂದು ಮಲ್ತುದಿತ್ತೆ, ಸಿಳ್ ಸಿಳ್ ಮಲ್ತುದು ಅವೇನು ಇತ್ತೆ ಉಂದೆಕ್ ಪಾಡೊಂದುಲ್ಲೆ ಚಟ್ನಿಗ್. ಕೆಲವು ಸರ್ತಿ ದೂರಡು ಪೂರ ಅವು ಐಟ್ ಪಿಜಿಂಕರೆ ಆಪುಂಡು. ಉಂದು ಆತ್ ದಾಲ ಉಂದು ಆಪುಜಿ. ಅಂಚ ಯಾನ್ ಐಕೆ ಮಿಕ್ಸಿಗೆ ಪಾಡುವೆ ಕುಡೋರ. ಪಂಡ ಪಾಡ್ದಿತ್ತೆ ಯಾನ್. ಚಟ್ನಿ ಆಂಡ್, ಕುಕ್ಕುದ ಚಟ್ನಿ, ನೀರ್ಪಡ್ ಕುಕ್ಕುದ ಚಟ್ನಿ ಆಂಡ್. ಅವೇನು ಯಾನ್ ಒಂಜಿ ಬಾಜನಗ್ ಪಾಡುವೆ ದೆತ್ತುದು. ಎನ್ನ ಒಂಜಿ ಶಬ್ದ ಉಂಡತ, ಶೀಂಟುದು. ಶೀಂಟುದು ಪಂಡ ಪೂಜಿದು ಪನ್ಪೆರ್, ಪೂಜಿದು ಅಂದ್. ಅವೇನು ಪೊರ್ಲು ಮಲ್ತುದು ಪಾಡುವೆ ಯಾನ್. ಚಟ್ನಿ, ಕುಕ್ಕುದ ಚಟ್ನಿ ಪಂಡ ಒಂಜಿ ಚೂರು ಇತ್ತುಂಡ ಯಾವು ಗಂಜಿ ಒಟ್ಟುಗು. ಅವೇ ಎಂಕ್ ಮಸ್ತ್ ಖುಷಿ. ಯಾನ್ ಇನ್ನೆ ಒಂತೆ ಪಾಡ್ದಿತ್ತೆ ಯಾನ್. ಅಂಚ ನಿಕಲೆಗ್ಲ ಮಲ್ತ್ ತೋಜಾಗ ಪಂದ್. ತೂಲೆ ನಿಕುಲು ಮಲ್ತುದು. ಅವೇ ಆಯ್ತು, ನನ ತೂವೊಡು ಚಟ್ನಿ ಎಂಚ ಆತುಂಡು ಪಂಡುದು. ಅವು ಗಂಜಿ ದೊಟ್ಟುಗು ಉಣ್ಣಗ ಗೊತ್ತಾಪುಂಡು. ಅವೇ ತೂಲೆ, ಒಂದು ಉರ್ಪೆಲರಿ ಕಜೆ ಅರಿ ಯಾನ್ ಊರುಡು ಕಂದಿನ. ಅವೆನ್ ಇನಿ ಗಂಜಿ ಮಲ್ಪುಗ ಪಂದ್. ಗಂಜಿಗೆ ಯಾನ್ ಒಂದೇ ಒಂದು ಅರಿ ಪಾಡುನು. ಒಂದೇಟು ಕುಕ್ಕರ್ಡ್ ದೀತೆ. ಒಂಜಿ ಉಂದೆಕ್ ಒಂತೆ ಎಚ್ಚ ಸಿಟಿ ಬೋಡಾಪುಂಡು. ಒಂಜಿ ಆಜಿ ಸೀಟಿ ಪಾಡ್ದ್ ಗಂಜಿ ಮಲ್ಪೊಡಾಪುಂಡು ಪಂಡ ಊರ್ದಾರಿ ಅತೆ. ತೂಲೆ ಉಂದು ಚಟ್ನಿ ಆಂಡ್, ಚಟ್ನಿ ಆತುಂಡತೆ ಎಕಾಡ್ ಬೊಕ ಗಂಜಿಲ ತಯಾರಾಂಡ್. ಅಂದ್ ಬೆಚ್ಚ ಬೆಚ್ಚ ಗಂಜಿ. ಗಂಜಿ ಒಟ್ಟುಗು ನೀರ್ಪಡ್ ಕುಕ್ಕುದ ಚಟ್ನಿ ತಿನ್ಲೆ. ನನೊಂಜಿ ವಿಡಿಯೋ ಡು ತಿಕ್ಕುವ ಯಾನ್. ನಿಕಲೆ ಮಾತ ಸೊಲ್ಮೆಲು.